ಹಾಯ್ ಗಾಯ್ಸ್, ಮತ್ತೆ ನಮಸ್ಕಾರ. ವೆಲ್ಕಮ್ ಬ್ಯಾಕ್ ಟು ವೀಲರ್ ಯೂಟ್ಯೂಬ್ ಚಾನಲ್. ಸೊ ಇತ್ತೆ ಬೈ ಆಡ್ ಹತ್ತಲ ಆಡ್ ಇತ್ತೆಗ್ ಒಂಜಿ ಎಲ್ಲಿ ಎಕ್ಸ್ಪೆರಿಮೆಂಟ್ ಮಲ್ಪೊಡೊಂದುಲ್ಲ. ಸೊ ಅವು ಎಕ್ಸ್ಪೆರಿಮೆಂಟ್ ಸಕ್ಸಸ್ ಆಪುಂಡು ಅಂತ ಗೊತ್ತಿಜ್ಜಿ ಇದು ಟ್ರೈ ಮಲ್ಪುನ ವಿಡಿಯೋ ಎಲ್ಲ ಸ್ಕಿಪ್ ಮಲ್ಪೊಟ್ಟಿ ಇಕ್ಲ ತೂಲೆ ಏರ್ಪುರ ಎಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಯರ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಎಲ್ಲೊಟ್ಟಿಗೆ ಆದಿಬ್ರೋ ಕಾಣಿಸೋದು. ಸೊ కొంచెం ಶೇರ್ ಒಂದು ಎಕ್ಸ್ಪೆರಿಮೆಂಟ್ ಟ್ರೈ ಮಲ್ಪುವ. ಸೊ ಪನೊಂದು ಈ ಒಂದು ಎಕ್ಸ್ಪೆರಿಮೆಂಟ್ ಲಾಗನ್ನು ಸ್ಟಾರ್ಟ್ ಮಾಡ್ತದಲ್ಲ. ಇಂಥ ಎಕ್ಸ್ಪೆರಿಮೆಂಟ್ ಫಸ್ಟ್ ಆಯ್ತು ಒಂದು ಪೆನ್ ಕೊಡು. ಪೆನ್ ಇಂಪಾರ್ಟೆಂಟ್. ಪೆನ್ ಆಯ್ತು ಇಂಕ್. ಸೊ ಇಂಕ್ ಒಂದು ಪೇಪರ್ ಪಾಡ್ದು ಫಸ್ಟ್ ಪೇಪರ್ಗೆ ಪಾಡುವ. ಪೇಪರ್ ಪಾಡುವ. ಓಕೆ, ಇದು ಅದಾದ್ಮೇಲೆ ನಿಮಗೆ ಗೊತ್ತಾವು ಪೆನ್ ಕಟ್ಟಿ ಗೊತ್ತಲ್ಲದೆ ನಮ್ಮ ಪ್ರೈಮರಿ ಡಿಪ್ಲೊಮಾಗಂದು ಬೇಲೆ ಆಯ್ತು ಪುನಃ ಪಾಡ್ ನವ್ವೇ ಬೇಲೆ ಅವೇ ಎಕ್ಸ್ಪೆರಿಮೆಂಟ್ ಇತ್ತು ಮಲ್ತೊಂದಿಲ್ಲ. ಫಸ್ಟ್ ಒಂದು ಪೇಪರ್ ಕೊಡಾಯ್ತು. ಸೊ ಪೇಪರ್ಗೆ ಅದು ಫುಲ್ಲು ಚಾಯ್ ಮಲ್ಪೊಡು. ಓಕೆ ಗಾಯ್ಸ್, ನಮ್ಮ ತುಲೆ ಚಾಯ್ ಪೂರ ಪಾರ್ದಾಗ್ ಇತ್ತದ ನೆಕ್ಸ್ಟ್ ಸ್ಟೆಪ್ ದಾದ ಪಂಡ ಒತ್ತು ಲಜ್ಜ ತೂಕ ಐಕ್ಲು ಒಂಜಿ ಆಯ್ತಾ ಪವರ್ ಉಂಡ ಇಜ್ಜ ಅಂದ್ರೆ ತೂವರೆ ಐಕ್ಲು ಈ ಒಂದು ಎಕ್ಸ್ಪೆರಿಮೆಂಟ್ ಮಲ್ಪುನ ತೂಕ ಬಲಿ ತೂಕ. ಓಕೆ ಅದೇ ರೆಡಿ ಆದಿತ್ತು ತೂಕ. ತುಲೆ ಎದ್ದು ತುಲೆ ಗಾಯ್ಸ್ ತುಲೆ ಪೊತ್ತೊಂದುಂಡು ತುಲೆ ಎಕ್ಸ್ಪೆರಿಮೆಂಟ್ ಸಕ್ಸಸ್ ಆಂಡ್ ಎಕ್ಸ್ಪೆರಿಮೆಂಟ್ ತುಲೆ ಶಾಯಿ ಸಾಯ್ಡ್ ಒಂಜಿ ಈತ್ ಪವರ್ ಇನ್ನೇ ಗೊತ್ತಾಯ್ತು ಮಾರೆ. ಸಾಯ್ಡ್ಲ ತುಲೆ ಮರ್ಯಾಲ ಗೆಟ್ಟೆ ಗೊತ್ತವ್ರೆ ಏರೆಗ್ಲ ತುಲೆ ಮರ್ಯಾಲ ತುಲೆ ಚಂಡಿ ಆದಿಪ್ಪತ್ತ ಗೊತ್ತಾರೆಂಟೆ ಸಾಯ್ಲೆಲ್ಲ ಪೇಪರ್ ಪಾಟ್ ಗೊತ್ತಾವ ಟಿಕ್ಕ ಅಲ್ಪುಲಿಚ್ಚಿನ. ಓ ಕೊಡರ ಸಕ್ಸಸ್ ಏಗ್ಲ ಎಕ್ಸ್ಪೆರಿಮೆಂಟ್ ಸಕ್ಸಸ್ ಆಡ್ ಇಕ್ಲ ಟ್ರೈ ಮಲ್ಪ್ಲೆ ಅಡ ಜಾಗ್ರತೆ ಇಲ್ಲ ತುಲೆ ಟ್ರೈ ನಾನು ಮಲ್ಪಲೆ. ಇಡೀ ಇಲ್ಲ ಅಲ್ಲಿ ಗೊತ್ತಾవచ్చు ಮಾರೆ. ಓಕೆ ಓಕೆ ಫೈನಲಿ ಎಂಕ್ಲ ಎಕ್ಸ್ಪೆರಿಮೆಂಟ್ ಒಂಜಿ ಸಕ್ಸಸ್ ಆಂಡ್ ಎಂಕ್ಲ ಟ್ರೈ ಮಲ್ಪಲೆ ಚಾಲೆಂಜ್ ಎಂಕ್ಲು ಆಪುಂಡ ಇಜ್ಜ ಅಂದಲ ಗೊತ್ತಿದ್ದಿಜ್ಜಿ ಬಟ್ ಆಂಡವು ಫೈನಲಿ ಡನ್. ఒక నిక్లెగ్ల ఏరగా అంతల ఎంక్ల అంచిన ಚಾಲೆಂಜ್ ಮಲ್ಪೊಡೆತ್ತರ ಎಂಕ್ಲೆ ಕಮೆಂಟ್ ಇತ್ತ ಪನ್ಲೆ ಅಂచిన ಚಾಲೆಂಜ್ ಅಸ್ಪರ ಎಂಕ್ಲೆ ಎಕ್ಸ್ಪೆರಿಮೆಂಟ್ ಟ್ರೈ ಮಲ್ಪುವ. ಸೊ ಪನೊಂದು ಈ ಲಾಗ್ ನಿಡೆಗೆ ಎಂಡ್ ಮಲ್ಪುವ. ಬಾಯ್ ಬಾಯ್, ಟೇಕ್ ಕೇರ್.